ಏರ್ಪುರನ್ನ ಯೂಟ್ಯೂಬ್ ಚಾನಲ್ ತಗೊಂಡ್ರೆ ಕೊರಳಿಸ್ ಸಂತೋಲಾಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಲ್ಪಲೆ ಅಂದ್ರೆ ಎಂಗ್ಲಿತ್ತ ಫೋನ್ದುಲ್ಲ ದಾಬಾ ರೆಸ್ಟೋರೆಂಟ್ ದುಬೈಡ್ ಮಸ್ತ್ ಕುದರ ಮಲ್ದಂದ್ರೆ ಊರ್ದ ಒಂಜಿ ತುಳುನಾಡದ ಸ್ಪೆಷಲಿ ವೆಜ್ ಅಂಚೆ ನಾನ್ ವೆಜ್ ದ ರೆಸ್ಟೋರೆಂಟ್ ಆದುಕೊಂಡು ಅವಳು ಇನಿ ಆಟಿದ ಒಂಜಿ ವಿಶೇಷ ಆಚರಣದ ಒಂಜಿ ಆಟಿದ ಒನಸ್ ಅಲ್ಪ ಮಲ್ತುಂದುಲ್ಲೇರ ಅಂಚೆ ಅದಕ್ಕೆ ತೂಕ ಇಂಚ ಪುರಂಡು ನಿಕ್ಲಿಗೆ ಅವು ಕಂಪ್ಲೀಟ್ ವಿಡಿಯೋ ಅಲ್ಪದ ಯಾನ್ ಲಾಗ್ ತೆಚ್ಕೋವೆ ನಮ್ಮ ಊರ್ದ ಸಾಂಪ್ರದಾಯಿಕ ಶೈಲಿದ ಫುಡ್ ಅಲ್ಪಪ್ಪುಡು ಅಂಚನೆ ಎಲ್ಲಂಜಿ ಆಗಸ್ಟ್ 20 ತಾರೀಕಿಗೆ ಫಾರ್ಚೂನ್ ಕರಾಮ ಹೋಟೆಲ್ ಆಟಿದ ಒಂಜಿ ದಿನ 2023 ವಿಶೇಷ ಕಾರ್ಯಕ್ರಮ ನಡೆಪಿರುಂಡು ಐಕ್ಲ ಮಾತ್ರ ಬರೋಡು ಈ ಒಂಜಿ ಪರ್ಲ ಗಂಟೆದ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರಡು ನಿಕ್ಲಿಗೆ ದುಂಬುದ ವಿಡಿಯೋ ನಿಕ್ಲೆ ತುಕೊಂಡುತ್ತ ತೋಲ್ಮೇಲು ದಾಬಾ ರೆಸ್ಟೋರೆಂಟ್ ಬರ್ತದೆ ಆಪೋಸಿಟ್ ದುಬೈ ಗ್ರ್ಯಾಂಡ್ ಅಲ್ಗೀಸಸ್ ಮುಲ್ಪ ಖಂಡಿತವಾದ್ಲ ಅವರ ವಿಸಿಟ್ ಮಲ್ಪಲೆ ಬಾರಿ ಎಡ್ಡೆ ಒನಸೊಂದು ಇನ್ನಿಲ್ಲ ಪೋಪಿನಗ್ಲೆ ಖಂಡಿತವಾದ್ಲ ಪೋಳಿ ನಿಮ್ಗೆ ದಾಬಾ ರೆಸ್ಟೋರೆಂಟ್ ಬೋದು ವಿಸಿಟ್ ಮಲ್ತು ಬತ್ತ ಬಾರಿ ಶೋಕದ ನಮ್ಮ ಪೇರ್ಮೆದ ತುಳುನಾಡ್ದ ಒಂಜಿ ಆಟಿಡೊಂಜಿ ದಿನ ಒನಸು ಬಾರಿ ಶೋಕತ್ತನೆ ಅಂಜನೆ ದಾಬಾ ರೆಸ್ಟೋರೆಂಟ್ ಒನಸು ಬಂದಾಗ ನಮ್ಮ ಪೇರ್ಮೆದ ಊರ್ದ ನಮಸ್ಕಾರ ಅಣ್ಣ. ನಮಸ್ತೆ ಎಂಚಾನ ನಮ್ಮ ದಾಬಾ ರೆಸ್ಟೋರೆಂಟ್ ಒನಸು ಊರ್ದಷ್ಟೇ ಇಲ್ಲ ಬಾರಿ ದೂರಲ್ಲ ಇಲ್ಲ ಅಂದೆ ಓಕೆ ಮಸ್ತ್ ತಿಂಗಳು ರುಚಿ ಬೇರೆ ಆಡ್ ಬರೋದಿಲ್ಲ ರೀಸೆಂಟ್ ಒಂದು ಆಟಿದ ಒಂದು ಒನಸು ತೋದಿತ್ತು ಅಂಚೆ ಇಂಕೊಲ್ಲ ಬೈದ ಮತ್ತೆ ಇಗ್ಲೇದು ಮಸ್ತ್ ಖುಷಿ ಆಡ ಅಂಚೆ ಎಲ್ಲ ಆಗಸ್ಟ್ 20 ತಾರೀಕು ಆಯ್ತಾರ ನೀವು ಬರ್ತಿ ಆಯ್ತಾರ ಫಾರ್ಚೂನ್ ಕರಾಮ್ ಹೋಟೆಲ್ ಮೆಟ್ರೋ ಸ್ಟೇಷನ್ ಕವಿಶೇಖರ್ ಹೋಟೆಲ್ ಒಂದು ಆಟಿದ ಒಂದು 2023 ಒಂದು ವಿಶೇಷ ಕಾರ್ಯಕ್ರಮ ಮಾಡುದು ತುಳುನಾಡದ ವಿಶೇಷ ಆಚರಣೆ ಆಯ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇರೆ ಬೇರೆ ರೀತಿಯ ಸಾಂಪ್ರದಾಯಿಕ ಫುಡ್ ಬರೋ ಇದು ಮಾತಾಡಲು ಬಲ್ಲ ಎಂಚೆ ನಿಮ್ಮ ಫ್ರೆಂಡ್ಸ್ ಸರ್ಕಲ್ ಮಾತಾಡಲು ಬಲ್ಲ ಓಕೆ ಥ್ಯಾಂಕ್ ಯು ಓಕೆ ಬಾಯ್ ಆಟಿದ ಆಚರಣೆ ಒಂದು ಮಸ್ತ್ ಕೊಟ್ಟು ಗೌಜು ಗಮ್ಮತ್ರ ಮಲ್ತೋಗ್ತಾರೆ ಅಂಚನೆ ಇರ್ಲ ಆಟಿದ ಒಂದು ಎಲ್ಲ ಕೊನೆ ಲಾಸ್ಟ್ ದಿನ ಐನೂರದ ಹತ್ರ ಇನ್ನೊಂದು ಸ್ಪೆಷಲ್ ಒಂದು ಭೋಜನದ ಒಣಸ್ತ ವ್ಯವಸ್ಥೆ ಮಾಡಿದ್ರೆ ಒಂದು 10-37 ಬಗೆ ಇರ್ತದೆ ಮಣ್ಣಿ ಗಟ್ಟಿ ಮರoi ಸುಕ್ಕ ಆದುಪ್ಪು ಕೋರಿ ಪುಳಿ ಮುಂಚೆ ಆದುಪ್ಪು ಗಂಜಿ ಆದುಪ್ಪು ಮೆತ್ತದ ಗಂಜಿ ಆದುಪ್ಪು ಪ್ರಶಾಂತ್ ಶೆಟ್ರೆ ದಾಬದ ಓನರ್ ಆದ ಪೆರ್ಮುನು ನಮ್ಮ ಪೆರ್ಮೆದ ತುಳುನಾಡದ ಒಂದು ವಿಶೇಷ ಆಟಿಗಳು ಬರ್ತೀನಿ ಆಚರಣೆ ಇನ್ನು ಐತ ಒಂದು ಸ್ಪೆಷಲ್ ಸಾಂಪ್ರದಾಯಿಕ ಶೈಲಿದ ಫುಡ್ ಇನ್ನು ಯಾರನ್ನ ಹೋಟೆಲ್ ಎಂಟ್ಲಿಗೆ ಮಲ್ತು ಕೊರಿಯರೆ ಬಾರಿ ಶೋಕದ ಒನಸು ಇರೆಟ್ ಒನಸು ಇರ್ತದೆ. ಪ್ರಶಾಂತ್ ಶೆಟ್ರೆ ನಮಸ್ಕಾರ. ಮತ್ತೆ ಖುಷಿ ಆಗಿದೆ ಈ ದಾಬಾ ರೆಸ್ಟೋರೆಂಟ್ ನಮ್ಮ ಪೆರ್ಮೆದ ತುಳುನಾಡದ ಒಂದು ಆಚರಣೆ ಮಲ್ದಿರ್ತಾರೆ ಮತ್ತೆ ನೆಟ್ಟ ಉದ್ದೇಶದ ಈ ರಾಗೋಸ್ಕರ ಮಲ್ತಾರೆ ಪಂಡಗ ನಮ್ಮ ಒಂಜಿ ಆಟಿದ ಒಂಜಿ ಪನ್ನ ನಾರ್ಮಲಿ ಅದು ನಮ್ಮ ಊರುಡು ಪೂರ ಏನೇನು ನಮ್ಮ ತಿನ್ಪ ಪನ್ನ ತೇವ ಆವಡು ತೊಜಂಕ್ ಆವಡು ಅತ್ ಬೇತೆ ಕಣೀಲೆ ಪೂಂಬೆ ಅವು ಪೂರ ಮುಲ್ತು ಇಡೇ ಬತ್ತಿ ಬೊಕ್ಕ ಕೆಲವುದಾಗ್ಲಿ ಮರ ಬೊಕ್ಕ ಅವು ತಿಕ್ಕುಜಿ ಎಸ್ಪೆಷಲಿ ತಿಕ್ಕುಜಿ ಸೊ ತಿಮರದ ಚಟ್ನಿ ಆವಡು ಅಂಚಿಂದ ಪೂರ ಒಂಜಿ ಕಾನ್ಸೆಪ್ಟ್ ನಮ್ಮ ಒಂಜಿ 10-22 ಐಟಮ್ದ ಒಂಜಿ ಕಾನ್ಸೆಪ್ಟ್ ಏನಿತ್ತ ಸೊ ಅಂಚದ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಮಾತಾಡ್ನಲ್ಲ ಬೊಕ್ಕ ಊರ್ದಕ್ಲ ಮಸ್ತ್ ಸಪೋರ್ಟ್ ಇಕ್ಕೊಂಡು ಇಲ್ಲಿ ಇತ್ತಲ್ಲ ಅಂಚನೆ ಆಲ್ಮೋಸ್ಟ್ ಇಂಗ್ಲೇ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಬೈಯಾಗ್ಲ ಚೆನ್ನ ಕಂಟಿನ್ಯೂ 15 ಗಂಟೆ ಹೋಟೆಲ್ ಬೊಕ್ಕ ನಿಕ್ಲೆಗ್ಲ ಮಸ್ತ್ ಖುಷಿ ಬತ್ತಿನಾಗ ಮಸ್ತ್ ಖುಷಿ ಆಂಡ್ ನಿಕ್ಲೆ ಬತ್ತಿನ ನನ್ನ ಇಂಚನೆ ಸಪೋರ್ಟ್ ಮಾಡ್ತಿರ್ತಾರೆ ಇಂಗ್ಲೇ ಖಂಡಿತವಾದ ನಿಕ್ಲೆ ಸಪೋರ್ಟ್ ನಂಚಿನ ಮಾತಾಡೋ ಗೊತ್ತುಂಟು ದುಬೈ ಗ್ರ್ಯಾಂಡ್ ಆಪೋಸಿಟ್ ಉಂಟು ಅಲ್ಗೀಸ್ ಅಂತ ನಮಸ್ತೆ ಸ್ಟ್ರೀಟ್ ಅಲ್ಪ ಹೈಟ್ ಉಂಟು ದಾಬಾ ರೆಸ್ಟೋರೆಂಟ್ ನಮ್ಮ ಊರ್ದಾನೆ ಸೀ ಫುಡ್ ಅದಕ್ಕೆ ಕೋರ್ ರೊಟ್ಟಿ ಅದಕ್ಕೆ ಮರoi ಪೊಟ್ಟೆ ಮರoi ಸ್ವಲ್ಪ ಮಾತಾ ಐಟಮ್ ಮುಲ್ಪ ನಂಗೆ ಊಟದ ಪೂರಾ ಮೀನ್ ಫ್ರೈ ಮಸಾಲೆ ಫ್ರೈ ತವಾ ಫ್ರೈ ಅಂತೀನಿ ಪೂರಾ ಟೈಪ್ನ ಬಿರಿಯಾನಿ ಬರ್ತದೆ ನಾರ್ತ್ ಸೌತ್ ಪೂರಾ ಐಟಮ್ ಖಂಡಿತವಾದ ವಿಸಿಟ್ ಮಲ್ಪಲೆ ನಮ್ಮ ಊರ್ದಾಗಲೇ ಸಪೋರ್ಟ್ ಮಲ್ಪಲೆ ಖಂಡಿತ ಥ್ಯಾಂಕ್ ಯು.